25 ವರ್ಷ ಹಿಡಿದಲ್ಲ 25 ಮಲ್ಲ ಹರ್ಡಲ್ಸ್ ಬೈದನು ಅಂಡ್ ಅವು ಪೂರ ಅನುಭವ ಅವು ಹರ್ಡಲ್ಸ್ ಸಾಲ್ವ್ ಅನ್ನಗ ನಮಗೆ ಪ್ರಾಬ್ಲಮ್ ಬಂದಾಗ ಬಾರಿ ಕಷ್ಟ ಅಂಡ್ ಸಾಲ್ವ್ ಅನ್ನಗ ಒಂಜಿ ಅನುಭವ ಅವು ಪಾಸ್ಟ್ ಹಿಸ್ಟ್ರಿ ಅಪ್ಪುಂಡು ಸೊ 25 ಹರ್ಡಲ್ಸ್ ಒಂಜಿ ಅನುಭವ ಅಂಡ್ ಇನಿ ಇಂಜಿನ ಮಂಡ ದೈಜಿವರ್ಲ್ಡ್ ಮಂಡ ವಾಲ್ಟರ್ ನಂದಲಿಗೆ ಬಂಡ್ಪೇರು ಎನ್ನ ಫೇಸ್ ಅಂಡ ನೆತ್ತ ಒಂದು ಫುಲ್ಲು ಟೀಮ್ ವರ್ಕ್ ಅವು ಏರ್ಲ ಒಪ್ಪಡು ಟಾಪ್ ಪೊಸಿಷನ್ ಹಿಡಿದು ದ ಲೋವೆಸ್ಟ್ ಪೊಸಿಷನ್ ಮುಟ್ಟ ಪ್ರತಿ ಒಂಜಿ ಟೀಮ್ ಮೆಂಬರ್ ಎಂಕಲ್ನ ದೈಜಿವರ್ಲ್ಡ್ ದ ಸಕ್ಸಸ್ ದ ಪಾರ್ಟ್ನರ್ಸ್ 25 ವರ್ಷದ ಐವದು 100 ವರ್ಷ ಆವಡಿಯಾನ ಅತೆ ಅಕ್ಲೆಗ್ ಬ್ಲೆಸ್ ಮಾಡ್ಪದ ಬಂಡ daijiworld.com ಹಿಡಿದು ಎಷ್ಟೋ ಜನಕ್ಲೆಗ್ ಹೆಲ್ಪ್ ದಿಕ್ಕುದುಂಡು daijiworld ಮಸ್ತ್ ಜನಕ್ಕೆ ಗುರ್ತಿಸಿದ್ದೇರೆ ಎಂಕುದು ಮಸ್ತ್ ಸಪೋರ್ಟ್ ದಿಕ್ಕುದುಂಡು ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ನಡಪಾರೆ ಬಂಗ ಈ ನ್ಯೂಸ್ ದ ಚಾನಲ್ ಒಂಜಿ ನಡಪವನ್ ಬಂಡ ಇಟ್ ಇಸ್ ನಾಟ್ ಅನ್ ಈಸಿ ಜಾಬ್ ವೆಬ್ ಪೋರ್ಟಲ್ ಅಡೆಡ್ದು ಸ್ಟಾರ್ಟ್ ಮಂತ್ ಅವಲ ಏಪ 2001 ಸ್ಟಾರ್ಟ್ ಮಲ್ತದು ಯಪ್ಪ ಆ ಟೈಮ್ ಇತ್ತಣ್ಣ ಜನಕ್ಕೆ ಡಿಜಿಟಲ್ ಮೀಡಿಯಾ ಸೋಷಿಯಲ್ ಮೀಡಿಯಾದಾದನ್ನು ಗೊತ್ತುಂಡು ಆ ಟೈಮ್ ವೆಬ್ಸೈಟ್ ಬಂಡದಾದನ್ನು ಗೊತ್ತು ಬಂದು ಆ ಟೈಮ್ ಆರು ಸ್ಟಾರ್ಟ್ ಮಾಡ್ತೀನಿ ಆರು ನಾವು ಜರ್ನಿ ನಮ್ಮ ಪಾಡ್ಕಾಸ್ಟ್ ಆರು ಶೇರ್ ಮಾಡ್ಕೊಂಡಾಗ ಎಂಕ್ಲೆ ಯಾವೊಂದಿತ್ತು ಏತು ಬಂಗ ಅದುಪ್ಪು ಆರು ಒಂಜಿ ಜಾಬ್ ಕ್ವಿಟ್ ಮಲ್ತದು ಪುರ ನೆಕ್ ಬರ್ತದೆ ಒಂದೊಂಜಿತ್ತು ಈತ್ ಮಲ್ಲ ಚಾನಲ್ ಒಂದು ಈತ್ ಮಲ್ಲ ಕಂಪೆನಿ ಸೊ ಗ್ರೇಟ್. ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತ ತುಳುಪುರೆ ಶೇರ್ಗಳ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಬಾರಿ ಒಂಜಿ ಖುಷಿತ ವಿಚಾರ ಇನಿ ದಾದೊಂದಕ್ಕೆ ಅನ್ನಗ ತುಳುನಾಡದ ಒಂಜಿ ಮಾಧ್ಯಮ ಕ್ಷೇತ್ರಡ್ ಡೈಜಿವರ್ಲ್ಡ್ ಪನ್ಪುನ ಪುದರ್ಕೆ ಏನಂದಿನ ಕುಲು ಏರ್ಲೆಜ್ಜಿ ಬಹುಶಃ ಟಿವಿಡ್ ವೆಬ್ಸೈಟಡ್ ಮಸ್ತ್ ಪುಗರ್ತೆ ಪಡೆಯಿನಂಚಿನ ಈ ಸಂಸ್ಥೆದ ವೆಬ್ಸೈಟ್ ಪೋರ್ಟಲ್ ಸ್ಟಾರ್ಟ್ ಆದ ಇನಿಕ್ 25 ವರ್ಷಗೆ ಆ ಒಂಜಿ ಸಂಭ್ರಮಾಚರಣೆ ನೀನು ಕುಡ್ಲದ ಮಿಲಾಗ್ರಿಸ್ ಹಾಲ್ಡ್ ನಡಪಾಯಿರುಲ್ಲೇರು ಐತ ಒಟ್ಟಿಗೆ ಮಿಸ್ ಡೈಜಿವರ್ಲ್ಡ್ 2026 ಪನ್ಪುನಂಚಿನ ಒಂಜಿ ಪೇಜೆಂಟ್ಲ ಮುಲ್ಪ ನಡಪೇರುಂಡು ಪ್ರೋಗ್ರಾಮ್ ಸೊ ಈ ಪ್ರೋಗ್ರಾಮ್ ಎಂಚ ನಡಪುಂಡು ಏರ್ ಮತ ಬರ್ಪೇರು ಐದು ಬೊಕ್ಕ ಆ ಪ್ರೋಗ್ರಾಮ್ದ ಈ ಫಿನಾಲೆಲಗೆ ಸೊ ಈ ಓವರ್ ಆಲ್ ಪ್ರೋಗ್ರಾಮ್ ಎಂಚ ನಡಪುಂಡು ಬೊಕ್ಕ ಈ ಡೈಜಿವರ್ಲ್ಡ್ ಸಂಸ್ಥೆದ ಪಿರವುದ ಬಂಗ ನಡತ್ ಬತ್ತಿನ ಸಾಧ್ಯದ ಬಗ್ಗೆ ಪೂರ ಯಾನ್ ವಾಲ್ಟರ್ ಸರಡ ಬೊಕ್ಕ ಬತ್ತಿನಂಚಿನ ಬಿನ್ನೆರಡಲ್ಲ ಪಾತೆರಪವೆ ಬಲೆ ಎಂಚ ಪ್ರೋಗ್ರಾಮ್ ನಡಪುಂಡು ಬಂತು ಒಂದು ವರ್ಕ. ಎಸ್ ನಮಕ್ ಕಾರ್ಯಕ್ರಮ ಏರ್ತಿಕ್ಕದ ಇರ್ತಲೆ ವಾಲ್ಟರ್ ಸರ್ ಸುರುಕದ್ ನಮಸ್ತೆ ಎಂಚೊಲ್ಲರ್ ಸರ್ ಯಾನು ಸೌಖ್ಯಲ್ಲ ಎಡ್ಡಲ್ಲ ಇನಿ ಖುಷಿ ತದಿನ ಎಸ್ ಒಂಜಿ ಸಂಸ್ಥೆ daijiworld.com 25 ಇಯರ್ಸ್ ಆಫ್ ಜರ್ನಿ ಒಂಜಿ ಟಿ ವಿ ಚಾನಲ್ ಒಂಜಿ ಖುಷಿತ ವಿಷಯ ವೆಬ್ಸೈಟ್ ಇತ್ತದ ಕಾಲಘಟ್ಟಕ್ಕೆ ಪ್ರತಿ ಒಂಜಿಲ್ಲ ಒಂಜಿ ಹಳೆ ಒಂದು ಬರೋದೊಂದು ಪನೊಂದುಲಿರು ಬಟ್ ಸ್ಟಿಲ್ ನಂಬರ್ 1 ಸ್ಥಾನಡ್ ಉಂತುನ 25 ವರ್ಷ ಒಂಜಿ ಆ ಜರ್ನಿ ಆ ಲೆಗಸಿನ ಕಂಟಿನ್ಯೂ ಅನ್ಪುನ ಸುಲಭದ ವಿಷಯನ ಬಂಗಾದನ ಸರ್ ಈಜಿ ಅವು ಬಂಡ ಸ್ಟಾರ್ಟ್ ಮಲ್ಪನಾಗ ನಮಕ್ ಎಂಚಿನ ಐತೇನು ಬಂಡ ಅಪಗ ಇಂಟರ್ನೆಟ್ ಆತ ಸ್ಪೀಡ್ ಇತ್ತಿಜಿ ನಮ್ಮ ಡಯಲಪ್ ಮೋಡ್ ಹೊಡಿತ ಅಪಗ ಮಾತೆರೆಕ್ಲ ಗೊತ್ತಿತ್ತಿಜಿ ಒಂದು ಇಂಜಿನ ಮಣದು ಸೊ ಇನಿ ಮಾತೆರೆಕ್ಲ ಇಂಟರ್ನೆಟ್ ಇಂಜಿನ ಉಂಡು ಗೊತ್ತುಂಡು ಇಂಟರ್ನೆಟ್ ಆ ಕಾಲದ ಇಂಟರ್ನೆಟ್ ಗೊತ್ತು ಇತ್ತೆ 5G 6G ಪೂರ ಅವು ಜಿ ಮಾತ್ರ ಗೊತ್ತುಂಡು ದುಂಬುದ ಓಕೆ ಆಫ್ಕೋರ್ಸ್ ಅವು ಒಂಜಿ ಚಾಲೆಂಜ್ ಜನಕುಲೆಕ್ಲ ಒಂಜಿ ಚಾಲೆಂಜ್ ಸೊ ವೆಬ್ಸೈಟ್ ಓಪನ್ ಆನಾಗ ಫಿಲ್ಮ್ ಓಪನ್ ಆನಾಗ ಪಿಕ್ಚರ್ ಓಪನ್ ಆನಾಗ ಮಸ್ತ್ ತಡ ಹೊಂದಿತ್ತು ವಿಡಿಯೋ ಓಪನೇ ಹೊಂದಿತ್ತು ಅಂಟಿಲ್ 2006-7 ಹಿಡಿದು ಬೊಕ್ಕ ವೈಫೈ ಬತ್ತಿ ಒಂದು ಬತ್ತಿ ಬೊಕ್ಕ ಒಂಚೂರು ಆಂಡ್ ಮುಲ್ಪ ಬೊಕ್ಕ ಇಂಚಿನ ಅಂಡು ಜಿಯೋ ಬತ್ತಿ ಬೊಕ್ಕ ಒಂಜಿ ರೆವಲ್ಯೂಷನ್ ಆಂಡ್ 2016 ಹಿಡಿದು GB ಅನ್ಲಿಮಿಟೆಡ್ ಪೂರ ಮಲ್ತಿ ಬೊಕ್ಕ ಅವು ಒಂಜಿ ರೆವಲ್ಯೂಷನ್ ಆಂಡ್ ಸೊ ಇನಿ 25 ಇಯರ್ಸ್ ಆನಾಗ ನಮ್ಮ ಫಸ್ಟ್ ಹಿಡಿದಲ್ಲ ಇನಿ ಈ ಡಿಜಿಟಲ್ ಮೀಡಿಯಾ ಸ್ಟ್ರಾಂಗ್ ಉಂಡು ದಾಯಕ್ ಬಂಡ ಇನಿ ಅಥೆಂಟಿಕ್ ಮೀಡಿಯಾಡು ಪ್ರಿಂಟ್ ದೊಟ್ಟುಕು ಈ ವೆಬ್ ಮೀಡಿಯಾ ಎಲ್ಲ ಓಕೆ ಬಂಡ್ಪೇರು ದಾಯಕ್ ಬಂಡ ವೆಬ್ ಮೀಡಿಯಾದ ಲಿಂಕ್ಸ್ನು ಸೋಷಿಯಲ್ ಮೀಡಿಯಾ ಥ್ರೂ ಶೇರ್ ಮಲ್ಪರೆ ಭಾರಿ ಈಸಿ ವಾಟ್ಸಪ್ ಅವಾರ್ಡ್ ಇನ್ಸ್ಟಾಗ್ರಾಮ್ ಅವಾರ್ಡ್ ಒಯ್ಟ್ಲ ಲಿಂಕ್ ಶೇರ್ ಮಲ್ಪರೆ ಈಸಿ ಅಂಚೆ ಸೊ ಅಥೆಂಟಿಕ್ ಆದ ನ್ಯೂಸ್ ಮಲ್ತಿನ ಇನಿ ಜನಕುಲೇಕ್ ಎಂಕುಲು ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ರಿಲೇ ಮಲ್ಪರೆ ಭಾರಿ ಈಸಿ ಆಪುಂಡು ಸೊ ಅಪಗ ಸ್ಟಾರ್ಟ್ ಮಲ್ಪನಾಗ ನಮ್ಮ ಸ್ಲೋ ಆಮೆ ಇತ್ತೆ ಭಯಂಕರ ಫಾಸ್ಟ್ ಉಂಡು ಚಿರತೆ ಇಂಜಿನ ಮಣ್ಬೇರೈಕ್ ಚಿರತೆನ ಜಿಂಕೆದ ಸ್ಪೀಡ್ ಉಂಡು ಸೊ 25 ಇಯರ್ಸ್ ಸರ್ ಮಸ್ತ್ ಅಡೆತಡೆಯಲ್ಲಿ ಬರ್ತಿಪ್ಪು ತೊಂದರೆಲ್ಲ ಆದಿಪ್ಪು ಏಳು ಬೀಳು ಪೂರ ತೂತಾರೆ ಇನಿಕೊಂಜಿ 25ನೇ ದಿನದ ಸಂಭ್ರಮ ನಿಕನ ಪೂರ ಸ್ಪಾನ್ಸರ್ಸ್ ನಕುಲು ವೆಲ್ವಿಷರ್ಸ್ ನಕುಲು ಮೀಡಿಯಾ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರ ಇನಿ ಬೈದಿರಿ ಇನಿತ್ತ ದಿನ ಆ ಒಂಜಿ ಖುಷಿ ಎಂಚೋಂಡು ಫೀಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅವೇ ಪಂಡ
ಯಾನು ಶುರು ಸ್ಟಾರ್ಟ್ ಮಾಡ್ತೀನಿ 2001 ವೆಬ್ಸೈಟ್ ಐಡ್ದು ಬೊಕ್ಕ ನಮ್ಮ ಸ್ಟಾರ್ಟ್ ಮಾಡ್ತೀನಿ ಒಂಜಿ ಇಂಗ್ಲೀಷ್ ಪ್ರಿಂಟ್ ಮೀಡಿಯಾ ಸ್ಟಾರ್ಟ್ ಮಾಡ್ದೆ ಅವು 10 ವರ್ಷ ನಡತದ ಬೊಕ್ಕ ಕ್ಲೋಸ್ ಆಂಡ್ ಐಡ್ದು ಬೊಕ್ಕ TV ಆಡಿಯೋ ವಿಜುವಲ್ ಬೊಕ್ಕ ಆನ್ಲೈನ್ ರೇಡಿಯೋ ಉಂಡು ಅಂಡ್ ಒಂದು ವಿಶೇಷತೆ ಪಂಡ ದೈಜಿವರ್ಲ್ಡ್ ದ ಫಸ್ಟ್ ಸ್ಟೆಪ್ daijiworld.com ಇನಿ ಎಂಕಲ್ಡ ನಾಲೆ ಸ್ಟಾಪ್ ಇಂಚ ಉಲ್ಲೇರ 22 ವರ್ಷದ ಇಂಚ ಬೇಲೆ ಮಲ್ತಿನಕುಲ್ ನನ್ಲ ಉಲ್ಲೇರು ಮಾತು ಸ್ಟ್ರಾಂಗ್ಲಿ ಎಂಕಲ್ ನೊಟ್ಟುಗುಲ್ಲೇರು ಸೊ ಟೋಟಲಿ ಎಂಕುಲ್ ಒಂಜಿ ನಿಯರ್ಲಿ 100 ಮೆಂಬರ್ಸ್ ಟೀಮ್ ಉಂಡು ಬೇತೆ ಬೇತೆ ಡಿಪಾರ್ಟ್ಮೆಂಟ್ ಇನ್ಕ್ಲೂಡಿಂಗ್ TV ವೆಬ್ಸೈಟ್ ಪೂರ ಆ್ಯಂಡ್ ವೆಬ್ಸೈಟ್ ಈಸ್ ವೆರಿ ಕ್ಲೋಸ್ ಟು ಮೈ ಹಾರ್ಟ್ ಬೊಕ್ಕ ದಯಪ ನಾನು ಸ್ಟಾರ್ಟ್ ಮಲ್ದಿನಿ ಅಲ್ತೆಡ್ದು ಜನವರಿ 14th ಮಕರ ಸಂಕ್ರಾಂತಿದ ದಿನ ಶುರು ಮಲ್ದಿನ ಇನಿ ಫೆಬ್ರವರಿ 14th 25 ವರ್ಷ ಆದು ಒಂಜಿ ತಿಂಗಳ ಸಂಭ್ರಮ ನಮ್ಮ ಇತ್ತೆ 25th ಇಯರ್ ಸಂಭ್ರಮ ಮಲ್ತೊಂದುಲ್ಲ ಸೊ ನಿಜವಾದ ಒಂದು ಪಂಡ ಪಂಪಿನತ್ತು ಖುಷಿತ ವಿಚಾರ ಒಂಜಿ ಸಂಸ್ಥೆ 25 ವರ್ಷ ನಡತು ಬರೋಡು ಬಂದಾಂಡ ಐಕ್ ಒಂಜಿ ಬೆನ್ನೆಲುಬಾದು ಇಡೀ ಸಮಾಜ ಆದಿಪ್ಪಡು ಜನಕುಲು ಸ್ಪಾನ್ಸರ್ಸ್ ಮಾತೆರ್ಲ ಕಾರಣ ಆದಿಪ್ಪೇರು ಸೊ ಈತ್ ಎತ್ತರಗೆ ಕನತು ಉಂತಾಯಿರು ಮಸ್ತ್ ಜನ ಕಾರಣೀಭೂತಿರಲಿ ರಕ್ಲೆಗೆ ಒಂಜಿ ಎಲ್ಲಿಯಡು ಶುಭಾಶಯ ಬಂದ್ಕೊಂಡು ಖಂಡಿತವಾದ ಒಂದು ಒರಿಯನ ಬೇಲೆ ಆತು ಒಂದು ಟೀಮ್ ವರ್ಕ್ ಈರ್ ಪಂಡರ್ ಮಸ್ತ್ ಅಡೆತಡ ಬಣ್ಣದು 25 ವರ್ಷ ಹಿಡಿದಲ್ಲ 25 ಮಲ್ಲ ಹರ್ಡಲ್ಸ್ ಬೈದನ್ ಅಂಡ್ ಅವು ಪೂರ ಅನುಭವ ಅವು ಹರ್ಡಲ್ಸ್ ಸಾಲ್ವ್ ಅನ್ನಗ ನಮಕ್ ಪ್ರಾಬ್ಲಮ್ ಬನ್ನಾಗ ಬಾರಿ ಕಷ್ಟ ಅಂಡ್ ಸಾಲ್ವ್ ಅನ್ನಗ ಒಂಜಿ ಅನುಭವ ಅವು ಪಾಸ್ಟ್ ಹಿಸ್ಟ್ರಿ ಅಪ್ಪುಂಡು ಸೊ 25 ಹರ್ಡಲ್ಸ್ ಒಂಜಿ ಅನುಭವ ಅಂಡ್ ಇನಿ ಇಂಜಿನ ಮಂಡ ದೈಜಿವರ್ಲ್ಡ್ ಮಂಡ ವಾಲ್ಟರ್ ನಂದಲಿಕೆ ಮಾಡ್ತಾರೆ ಎನ್ನ ಫೇಸ್ ಅಂಡ ನೆತ್ತ ಒಂದು ಫುಲ್ಲು ಟೀಮ್ ವರ್ಕ್ ಅವು ಏರ್ಲ ಒಪ್ಪಡು ಟಾಪ್ ಪೊಸಿಷನ್ ಹಿಡಿದು ದ ಲೋವೆಸ್ಟ್ ಪೊಸಿಷನ್ ಮುಟ್ಟ ಪ್ರತಿ ಒಂಜಿ ಟೀಮ್ ಮೆಂಬರ್ ಎಂಕಲ್ನ ದೈಜಿವರ್ಲ್ಡ್ ದ ಸಕ್ಸಸ್ ದ ಪಾರ್ಟ್ನರ್ಸ್ ಇರ್ನ ಸ್ಪಾನ್ಸರ್ಸ್ ಅದನ್ನ ಮಲ್ಲ ಕಂಪನಿ ಸಪೋರ್ಟ್ ಮಸ್ತ್ ಮಂತದ ನಕ್ಲಿಗೆ ಎಸ್ ಅಕುಲ್ ಉಪ್ಪಂದೆ ನಮ್ಮ ದಾಲ ಮಲ್ಪರಲ್ಲ ಆಪುಜಿ ಇದೇ ಪಂಡ 2001 ಹಿಡ್ದೆ ನಮ್ಮ ವೆಬ್ಸೈಟ್ ಶುರು ಮಲ್ತದ ಒಂಜಿ ವರ್ಷದಲ್ಲೇ ನಮಗೆ ಸ್ಪಾನ್ಸರ್ ಬರ್ರೆ ಸ್ಟಾರ್ಟ್ ಆದಿತ್ತೇರೆ ಅಡ್ವರ್ಟೈಸ್ಮೆಂಟ್ಸ್ ಸ್ಲೋಲಿ ಬರ್ತದೆ ಎಂಕುಲ್ ಮ್ಯಾಂಗ್ಳೂರು ಮುಲ್ತ ಪ್ರೆಸೆನ್ಸ್ ಆನಾಗ ಮುಲ್ತ ಬಿಲ್ಡರ್ಸ್ ಬ್ಯಾಂಕ್ಸ್ ಹಾಸ್ಪಿಟಲ್ಸ್ ಇನ್ನಿಲ್ಲ ಉಲ್ಲೇರು ಖುಷಿತ ವಿಚಾರ ಬಂಡ ಲಾಸ್ಟ್ 24-25 ಇಯರ್ಸ್ ದಿಂಜಿ ಏರ್ ಉಲ್ಲೇರು 95% ಅಡ್ವರ್ಟೈಸರ್ಸ್ ಅಕುಲ್ ಇನ್ನಿಲ್ಲ ಉಲ್ಲೇರು ಎಂಕಲ್ನ ಮಿತ್ತ ಆತ್ಮವಿಶ್ವಾಸ ಉಂಡು ಸಾರಿ ಎಂಕಲ್ನ ಮಿತ್ತು ವಿಶ್ವಾಸ ಉಂಡು ಬೊಕ್ಕ ಎಂಕಲ್ನ ರೀಚ್ ಅಕಲೇಕ್ಲ ಹೆಲ್ಪ್ ಆತನು ಅಕುಲ್ ಇಜ್ಜೆರಡ ಬಹುಶಃ ದೈಜಿವರ್ಲ್ಡ್ ಇಜ್ಜಿ ರಡ್ಡೆ ವಿಷಯ ದೈಜಿವರ್ಲ್ಡ್ ಇನಿ ಗ್ರೋ ಅವರೇ ಒಂಜಿ ವ್ಯೂವರ್ಸ್ ನಾನೊಂಜಿ ಎಂಕಲ್ನ ಅಡ್ವರ್ಟೈಸರ್ಸ್ ಮೂಜಿ ಎಂಕಲ್ನ ಟೀಮ್ ಮೂಜಿ ವಿಷಯ ಈಸ್ ಇಂಪಾರ್ಟೆಂಟ್ ಇವ್ರು ಬ್ಯುಸಿ ಇಲ್ಲರು ಲಾಸ್ಟ್ಗೆ ಒಂಜಿ ಕೇನು ಬಂದನ್ನ 25 ವರ್ಷದ ಸಕ್ಸಸ್ ದ ಸೂತ್ರ ಫನ್ಪುಂಡ ಒಂದೊಂಜಿ ಬಾರಿ ಕಷ್ಟ 25 ವರ್ಷದ ಸಕ್ಸಸ್ ದ ಸೂತ್ರ ಇಂಚಿನ ಬಂಡ ಮೇಯ್ನ್ ತಾಳ್ಮೆ ಪೇಷನ್ಸ್ ದಯ ಪಂಡ ಈ 25 ವರ್ಷ ತೂವಡಂಡ ಯಾನ್ ಪಂಡತ 25 ಹರ್ಡಲ್ಸ್ ಬೈತಂಡು ಮಸ್ತ್ ಸರ್ತಿ ಬುಡ್ದು ಬಲ್ಪುಗ ಬಣ್ಣದಾತನು ಒಂದು ಬುಡ್ಚಿ ನಮಕ್ ಪಣ್ತಿನ ಹತ್ತು ಬಣ್ಣದು ಅಂಡ ಪ್ರತಿ ಒಂಜೆಟ್ಟು ನಮ್ಮ ಒಂಜಿ ಓವರ್ಕಮ್ ಆಪಿನಿ ಪಣ್ಪಿನ ತಾವು ಮಿತ್ತು ಬನ್ನಾಗ ಒಂಜಿ ಅನುಭವ ಆದದ್ದು ಎದುರು ಪೋನಾಗ ಓಕೆ ನನ್ಲಾತು ಮಲ್ಪುಗ ಬಣ್ಣದಾತನು ವಿಷಯ ನಮ್ಮ ಕಲ್ದ ಮಸ್ತ್ ತಪ್ಪು ಮಲ್ದ ತಪ್ಪುನು ನನ್ನವರ ಆವಂದಿನಲ್ಲಿ ಕತ್ತೂತ ಬೊಕ್ಕ ಪ್ರತಿ ಒಂಜಿ ತಪ್ಪು ನಮ್ಮ ಕಲ್ದ ಸೊ ನೆತ್ತ ಸೀಕ್ರೆಟ್ ಇಂಚಿನ ಪಂಡ ಖಾಲಿ ಪೇಷನ್ಸ್ ಇನಿ ಇಜ್ಜಿಡ ಅವು ಇರೆಗ್ಲ ಗೊತ್ತುಂಡು ಶುರು ಅನ್ನಗ ಇಂಚೆತ್ತನು ಇತ್ತೆ ಇಂಚೆತ್ತನು ಪ್ರತಿ ಒರಿಯಗ್ಲ ಸ್ಪೆಷಲಿ ಯಂಗ್ಸ್ಟರ್ಸ್ಗೆ ಎರೆಗೆ ತಾಳ್ಮೆ ಉಂಡು ಆಯೆ ಒವ್ಲ ವಿಷಯೋಡು ಇಂಚಿನ ಸಕ್ಸಸ್ ಆಪೆ ಶುಭಾಶಯ 25 ಐವಾರ್ಡ್ ಬಂದು ಶುಭಾಶಯ ಥ್ಯಾಂಕ್ ಯು ಸರಿ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು Daijiworld has not only reported news, it has become a trusted companion, a cultural voice, and a proud ambassador of coastal heritage. Today, we honor that journey that brought us here, the dedication of its founder, the passion of its teams, and the unwavering support of readers, viewers, and well-wishers worldwide. As we step into the Silver Jubilee celebration, let's take a moment to appreciate how far we have come and look forward with excitement to everything yet to unfold. Rendered to the society over 3 decades, crossing the barriers of region, religion and caste, some of which have created a history in the entire country as the first one to do, and his pioneering service. Dignitaries on the dais and my dearest Daijiworld.com well-wishers, 25 years.
quarter of a century. When we look back today, we do not see a story of success. We see a story of survival, of learning, of growing. We have crossed more than 25 major hurdles. There were moments when we walked on uncertain ground. There were moments when we celebrated with joy. There were nights of doubt and mornings of renewed hopes. But through everything, one thing never changed. We kept moving forward. I will never say that Daijiworld is a success story, because the moment we feel we have achieved success, progress stops. And when progress stops, arrogance begins. I want Daijiworld to always remain a work in progress. We still have a long, long way to go. You have just watched a short documentary showing highlights of our journey. I was fortunate to have been chosen 25 years ago on 14th of January 2001, as Mr. Walter Nandalike said, not as a religious priest, but as a social priest, to bless the nuptials, to bless the wedding of Daijiworld with journalism, to provide media as well as humanitarian service to the society. Anyway, today looking at the dais, I think all the people have been, except me of course, all the people have been exclusively chosen, apolitical, either educationists or entrepreneurs. Very warm welcome to the joyous celebration of this anniversary of Daijiworld Media. I call it 3TT, Trust, Truth and Tireless Service. It's an honor to stand before you today to celebrate a momentous milestone, the 25th anniversary of Daijiworld Media. On this special occasion, I extend my heartfelt congratulations to Sri Walter D'Souza Nandalike, the founder of Daijiworld Media Group, and each member of this incredible organization for a quarter century of dedicated service to journalism, community and humanity. I believe it that it is not a coincidence, it's God's providence, rather, and gracious blessing that I had the honor of inaugurating Daijiworld Web Media 25 years ago. It has been an equally humbling privilege to be part of Daijiworld's journey at its 5th, 10th and 15th anniversaries, and once again to stand here today for this memorable 25th anniversary celebration. I am also deeply proud to have been associated with several important milestones of Daijiworld. The inauguration of the Daijiworld English Weekly print edition in 2009, inauguration of Daijiworld Internet TV in 2006, which evolved into 24/7 Daijiworld TV in 2014, and inauguration of Daijiworld Radio in Dubai during 2017. I profusely and sincerely thank Mr. Walter D'Souza Nandalike and his entire team for having provided me with this opportunity to involve in the inauguration as well as anniversaries of Daijiworld Media establishment. While changing times and the global shift from print to digital media
which led to the discontinuation of the English weekly print edition during the COVID-19 pandemic after a decade of service. Yet, the contribution to quality journalism and community connection will always be remembered with pride. As he already explained, founded on 14 January 2001 with a vision to connect the world with timely and meaningful news, Daijiworld began as a humble initiative to relay news from the coastal Konkan region and beyond. Over the past 25 years, it has grown from the regional news portal into the trusted global media presence, reaching audiences in over 180 countries and becoming a daily voice for millions. The combined readership of Daijiworld.com, English and Kannada editions, as I understand, has crossed 1.9 million unique visitors per month, and it is an all-time record of Daijiworld journey. At least give a round of applause for his achievement. Why are you so stingy, my friends? Daijiworld Media has earned as its distinguished reputation for delivering first-hand, authentic, unbiased, credible news, free from political, governmental, or religious bias. Its commitment has always been to raise issues of genuine public concern, especially those that often remain unaddressed by other media, and to serve society with integrity and responsibility. In an era where much of the electronic media and sections of the print media have unfortunately aligned themselves with prevailing regime, governments of the order, sometimes even overlooking discriminatory or divisive policies and actions, Daijiworld has stood firm in its independence and ethical journalism. That's how Daijiworld has earned patronage from all cross-sections of the society. 25ನೇ ವರ್ಷ ಮತ್ತು 25 ವರ್ಷದ ಸಾಧನೆಯ ಈ ಒಂದು ಡೈಜಿವರ್ಲ್ಡ್ನ ಕಾರ್ಯಕ್ರಮವನ್ನು ನಾವು ಇವತ್ತು ಎಲ್ಲರೂ ಸೇರಿ ಆಚರಿಸ್ತಾ ಇದ್ದೇವೆ. ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲು ಅವಕಾಶ ಮಾಡಿಕೊಟ್ಟ ನಮ್ಮ ವಾಲ್ಟರ್ ನಂದಲಿಕೆಯವರು ನನ್ನ ಭಾಳ ಆತ್ಮೀಯರು, ಅವರಿಗೆ ಮತ್ತು ಅವರ ಇಡೀ ಡೈಜಿವರ್ಲ್ಡ್ನ ಕುಟುಂಬಸ್ಥರಿಗೆ, ಸದಸ್ಯರಿಗೆ ನನ್ನ ಅಭಿನಂದನೆಗಳನ್ನು ತಿಳಿಸ್ತಾ ಇದ್ದೇನೆ. ಇಪ್ಪತ್ತೈದು ವರ್ಷದ ಒಂದು ಸಾಧನೆ ಅದು ಅಷ್ಟು ಸುಲಭವಾದದಲ್ಲ. ಅವರ ಒಂದು ಕನಸು, ಒಂದು ಕಲ್ಪನೆ, ಅದರ ಹಿಂದೆ ಅವರ ಆ 25 ವರ್ಷದಲ್ಲಿ ಅದರ ಹಿಂದೆ ಅವರ ಪ್ರಯತ್ನ ಮತ್ತು ಶ್ರಮ ಮತ್ತು ದುಡಿಮೆ, ಮೌನ ತ್ಯಾಗವೂ ಕೂಡ ಇದೆ. ನಾವು ಖಾಲಿ ಹೇಳಬೇಕಾದರೆ 25 ವರ್ಷ ಸಂಖ್ಯೆ ಮಾತ್ರವಲ್ಲ, ಅದು ಅವರ ದೂರದೃಷ್ಟಿಗೆ ಒಂದು ಜಯ ಸಿಕ್ಕಿದೆ ಅಂತೇಳಿ ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಇಚ್ಛೆಪಡ್ತೇನೆ. Good evening to all of you. At the very outset, I congratulate Mr. Walter Nandalike, the management staff at Daijiworld as they enter their silver jubilee year. It's indeed a huge milestone achievement. I also take this opportunity to thank them
for the honor and privilege accorded to me on this grand milestone occasion. Mr. Walter is a talented and focused on delivering value-based content. Be it casual social media reels or important awareness posts or even news coverage from in and around the city in particular and the region in general. He and his team are ever ready to give it their best. It was this resolve that shaped and transformed his humble beginning from a plain, simple, basic web page to one of the most popular and comprehensive news portal in Mangalore and overseas. ಎಸ್, ನಮ್ಮ ಒಟ್ಟಿಗೆ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯನಂಚಿನ ಸ್ಟ್ಯಾನಿ ಅಲ್ವರಿಸ್ ಸರ್ ಉಳ್ಳೇರು. ಸರ್ ಸುರುಕಾದ ನಮಸ್ತೆ, ಎಂಚೊಲ್ಲರು ಸರ್? ನಮಸ್ತೆ, ಫೈನ್. ಇನಿ Daijiworld.com 25 ಇಯರ್ಸ್ದೊಂದು ಸೆಲೆಬ್ರೇಷನ್ಗೆ ಬೈದರು. ಕೊಂಕಣಿ ಭಾಷೆ ಬೊಕ್ಕ Daijiworld ನೆತ್ತ ಈ ಒಂಜಿ 25 ಇಯರ್ಸ್ದ ಜರ್ನಿದ ಈರುತು ಇಲ್ಲಕ್ಕ ಅಕಲ್ನ ಕೊಡುಗೆ ಆದಿಪ್ಪಡು ಬತ್ತಿನ ಸಾಧ್ಯ ಆದಿಪ್ಪಡು ಒಂಜಿ ಸಲ ನೆನಪು ಮನ್ಪುನಿ ಬಂದಾಂಡ 2001 ಇಸವಿ ಯಾನ್ ಸುರುತ ಸರ್ತಿ ದುಬೈಗೆ ಪೋನಾಗ ವಾಲ್ಟರ್ ಡಿಸೋಜಾ ಉಂತುನ ಎದುರ್ದ ಬಿಲ್ಡಿಂಗ್ ಇಡು ಒಂಜಿ 21 ದಿನ ಉಂತೊಂದಿತ್ತೆ ಮಾಂಡ್ಸೊಬ ಅಂತ ಬೇಯ್ಲೆಡೆ ಪೋದಿತ್ತೆ. ಆ ಟೈಮಡು Daijiworld.com ಓಪನ್ ಆತನ ಹತ್ರ ಇನಿಕ್ 25 ವರ್ಷ ಭಾಳ ಖುಷಿ ಆವೊಂದುಂಟು. ಒಂಜಿ ವೆಬ್ಸೈಟ್ ಅದು ಆರಂಭ ಆಯಿನ ಈ Daijiworld ದಿನ ಪೋಯ್ನೆ ಇನಿ ಪತ್ರಿಕಾ ಮಾಧ್ಯಮಡು ಅತ್ತಂಡ ದೃಶ್ಯ ಮಾಧ್ಯಮಡು ತನ್ನನೇ ಆಯಿನಂಚಿನ ಒಂಜಿ ಪುದರ್ ಮಲ್ತದನ್ನು ಬಂಡ ತಪ್ಪವಂತ ಕೇವಲ ಒಂಜಿ ಭಾಷೆ ಅತ್ತಂದೆ ಪ್ರಾದೇಶಿಕ ಭಾಷೆ ತುಳು, ಕನ್ನಡ, ಕೊಂಕಣಿ ಈ ಪೂರ ಭಾಷೆಲೆಡೆ ಕಾರ್ಯಕ್ರಮ ಕೊರ್ದು ಇನಿ ದೈಜಿ ಟಿವಿ ಪ್ರಪಂಚದಾದ್ಯಂತ ಪುದರ್ ಬೋತುಂಡು. ದಿನ ಬೊಲ್ಪ ಆವಡೊಂದಾಂಡಲ ಇನಿ Daijiworld ತೂವಂದಿನ ಇಡೀ ಪ್ರಪಂಚೋಡು ಏರ್ಲ ಇಜ್ಜೆರು ಪಂದ ಪಂಡ ತಪ್ಪವಂತೆ. ಆತ ಮಾತ್ರ ಅತ್ತು ಕೊಂಕಣಿ ಭಾಷೆದ ಪ್ರಾದೇಶಿಕ ಭಾಷೆದ ಆವಡು ಕೊಂಕಣಿ ಭಾಷೆದ ಆವಡು ಪಂಡ ತುಳು ಇಜನ ಕೊಂಕಣಿ ಭಾಷೆದ ಆವಡು ಈ ಕಾರ್ಯಕ್ರಮನು ನಿರಂತರವಾದ ಟಿವಿಡ್ ಮಲ್ತದು ಇನಿ Daijiworld ಪುದರ್ ಬೈದನು. ಪ್ರತ್ಯೇಕವಾದ ಕೊರೋನಾ ಟೈಮಡು Daijiworldದ ಕೊಡುಗೆ ಈ ಸಮಾಜಗೂ ಅತಿ ಜಾಸ್ತಿ ಬಂದು ಪನ್ಪ್ಯಾನ್ ಪ್ರತಿಯೊಂದು ಬೇತೆ ದೃಶ್ಯ ಮಾಧ್ಯಮ ಮಾಡಿದ್ಲ Daijiworldದ ಕೊಡುಗೆ ದಾಗಿ ಬಂಡ ಪ್ರತಿ ಒಂಜಿ ಮಾಧ್ಯಮಡು ದಿನ ಒಲ್ಪ ಆವಡೊಂದಾಂಡ ಕೊರೋನಾದ ಬಗ್ಗೆನೇ ಒಂಜಿ ನ್ಯೂಸ್ ಬರೋಂದುಪ್ಪನ ಸಮಯ ಟಿ ವಿ ಆನ್ ಮಲ್ತಂಡ ಅವಳು ಅಂಚಾಂಡ್ಗೆ ಮೂಲು ಇಂಚಾಂಡ್ಗೆ ಇಂದೇ ಸುದ್ದಿದ ಸಮಯಡು ಅರವಿಂದ್ ಬೋಳಾರ್ಲ ವಾಲ್ಟರ್ ನಂದಲಿಕೆ ಮುಕುಲ್ 2 ಜನ ಪ್ರೈವೇಟ್ ಚಾಲೆಂಜ್ ಪನ್ಪಿನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತದು ಜನಕ್ಲೇನು ಸಂಪೂರ್ಣವಾದ ಪಿದೈ ಹೋಯ್ತಾರೆ. ಅವೇ Daijiworld ಟಿವಿಗೆ ಇನಿ ಒಂಜಿ ಬುನಿಯಾದಿ ಬಂದು ಪಂಡಲ ತಪ್ಪಾವಂದು ಯಾನು ಜನಕ್ಲ ಸಂಬಂಧ Daijiworld ಕಟ್ಟೊಂದಿನ ಸಮಯವು ಕೊರೋನಾ ಸಮಯ ಆತ ಮಾತ್ರ ಅತ್ತು ಒಂಜಿ ಪತ್ರಿಕಾ ಮಾಧ್ಯಮ ಇಜಿಂದ ದೃಶ್ಯ ಮಾಧ್ಯಮದಕ್ಕೂ ಸಾಮಾಜಿಕ ಕಳಕಳಿದಿದ್ದು ಕೊರೋನಾ ಟೈಮಡು ಎತ್ತೋ ಸಾರ ಕುಟುಂಬಲಿಗೆ ಫಂಡ್ ಆತು ಅಂದ್ ಕಿಟ್ಟು ಕೊರ್ಪಿನ ಬೇಲೆ ಸತ್ಯ ಪನ್ಪಿನ ಎಂಕ್ ಇನಿ ಒಂಜಿ ಬಾರಿ ಸಂತೋಷ ಆವೊಂದುಂಡು ಆ ಒಂಜಿ ಕಾರ್ಯಕ್ರಮಡು ಯಾನ್ಲ ಅವರಿಗೆ ಪಾಲ್ದಾರೆ ಎಂದು ಪನಿಯರೆ ಎಂಕ್ ಬಾರಿ ಸಂತೋಷ ಆವೊಂದುಂಡು. ಆ ಕಾರ್ಯಕ್ರಮ ತೂದೆ ಯಾನ್ ಇಲ್ಲಡೆ ಕುಲ್ಲೋದು ಯಾನ್ಲ ದಾಲ ಇಜ್ಜಂದ ಇಲ್ಲಡೆ ಕುಲ್ಲೋದು ಪುನಃ ಟೈಮಡು ಟಿ ವಿ ಈ ಕಾರ್ಯಕ್ರಮ ತೂದೆ ಯಾನ್ ಅಕಲ್ನೊಟ್ಟಿಗೆ ಈ ಫೀಲ್ಡ್ಗೆ ಜತಿತ್ತೆ ಅಕಲ್ನೊಟ್ಟಿಗೆ ಮಸ್ತ್ ಇಲ್ಲಡೆ ಯಾನ್ ಕಿಟ್ಟು ಮುಟ್ಟಾರೆ ಪೋತೆ ಒಂಜಿ ಬಾರಿ ಸಂತೋಷ ಆವೊಂದುಂಡು. ದಯಪಂಡ ಒಂಜಿ ಅಂಚಿನ ಒಂಜಿ ಬೇಲೆ ಮಲ್ಪರೆ ಅವಕಾಶ ತಿಕ್ಕಂಡ ತಾಪಂದು ಆಯ್ದ ಬೊಕ್ಕ ನೆಕ್ಸ್ಟ್ ಇಯರ್ ಕೂಡ ಬಂದಾಗ ನೆಕ್ಸ್ಟ್ ಕೂಡ ಕೊರೋನಾ ಬಂದಾಗ ಡಿಪಾರ್ಟ್ಮೆಂಟ್ ಹಿಡ್ದು ಎಂಕ್ಲೆಗೆ ಆ ಜವಾಬ್ದಾರಿ ತಿಕ್ಕೊಂಡು ಸೊ ಅಪಗ ದಾಲ ಪ್ರಾಬ್ಲಮ್ ಇತ್ತು ಎಂಚಿನ ಇತ್ತನಲ್ಲ Daijiworld ನೆಕ್ಕೊಂಜಿ ರುವಾರಿ ಬಂದು ಪಂಡ ಅಂತ ಅಪ್ಪ ಒಂದು ಇನ್ನು 25 ವರ್ಷ ಒಂಜಿ ಬಾರಿ ಮಲ್ಲ ಪ್ರಾಯ ಒಂಜಿ ದೃಶ್ಯ ಮಾಧ್ಯಮ ಆವಡು ಒಂಜಿ ಸಂಘಟನೆ ಆವಡು ಅತಿಜಿಂದ ಒಂಜಿ ಪತ್ರಿಕೆ ಆವಡು ಒಂಜಿ ದಿನ ಪೋನ ಕಟ್ಟೊಂದು ಅಂಚನೆ ಕೊನಪಿನ ಉಂಡತೆ ಅವು ಭಾರಿ ಭಂಗದ ಬೇಲೆ
ರಡ್ಡು ಜನ ಬೇಲ್ ದಕ್ಲಿಡ್ದು ಶುರು ಮಲ್ತದ್ದು ಇನಿ ಏನೇನು ಕೈತಲ್ 100 ಜನತ್ಲ ಜಾಸ್ತಿ ದೈಜಿ ವರ್ಲ್ಡ್ ಬೇಲೆ ಮಲ್ಪೋಯರು ಬಂದಾಂಡ ಆತು ಕುಟುಂಬಲು ದೈಜಿ ವರ್ಲ್ಡ್ ನಡಪವ ಬಂದಾರ್ಥ. ಸೊ ನೆತ್ತ ರೂವಾರಿ ಆಯ್ನ ವಾಲ್ಟರ್ ನಂದಳಿಕೆ ಅನ್ನ ಬಾರಿ ಮಲ್ಲ ದೋಸ್ತಿ ಆರೆಗ್ಯಾನ್ ಎಡ್ಡೆಪ್ಪನು ಈ ಸೈಮಡು ಪನೊಂದುಲ್ಲದೆ ಆಗಿ ಬಂಡ ಆರ್ನ ಲೀಡರ್ಶಿಪ್ಡು ಈ ದೈಜಿ ವರ್ಲ್ಡ್ ನನ್ನೆಲ್ಲ ದೊಂಬು ಪಾಡು ಪ್ರಪಂಚದಾದ್ಯಂತ ಪುದರ್ ಬರಾಡು ಪಣಪಿನ ಒಂಜಿ ಆಶಯ ಎಂಕಿನ ಸರ್ವೇರ್ನ ಕೊಂಕಣಿ ಭಾಷೆಗೆ ದೈಜಿ ವರ್ಲ್ಡ್ದ ಕೊಡುಗೆ ಮಹತ್ತರ. ಓಲ್ಲ ಕೊಂಕಣಿ ಕಾರ್ಯಕ್ರಮ ಟಿ ವಿ ಡಿಜಾಂದಿನ ಟೈಮುಡ್ಲ ದೈಜಿ ವರ್ಲ್ಡ್ ಕಂಟಿನ್ಯೂ ಆದ ಕೊಂಕಣಿ ಕಾರ್ಯಕ್ರಮ ಬರೊಂದುಂಡು ದೈಜಿ ವರ್ಲ್ಡ್ ಟಿ ವಿಡ್. ಕೊಂಕಣಿ ಭಾಷೆ ಸಂಸ್ಕೃತಿದ ಏಳಿಗೆ ಗಾತ್ರ ಭಾಳ ಮಸ್ತಾದ ಅಕ್ಲ ದೇಣಿಗೆ ಉಂಡು. ಸೊ ವಾಲ್ಟರ್ ನಂದಳಿಕೆ ಆ್ಯಂಡ್ ಟೀಮ್ ಆಲ್ ದ ಬೆಸ್ಟ್, ಗುಡ್ ಲಕ್. ಎಸ್ Daijiworld.com 25 years ಕಾರ್ಯಕ್ರಮ ನಮಗೆ ಕೇರ್ ದಿಕ್ಕಿದ್ದೇರಿಗೆ ಎನ್ನಾಗ ಮಾತೇರ್ನಲ್ಲ ಮೋಕೆದಾರ ರಜನಿ ಶೆಟ್ಟಿ ಮೇಡಮ್ ನಮಗೆ ದಿಕ್ಕಿದ್ದಾರೆ. ಮೇಡಮ್ ನಮಸ್ತೆ, ಎಂಚೊಲ್ಲರ್ ಸೌಖ್ಯ. ಇನಿ Daijiworld.com 25ನೇ ವರ್ಷ ಇರ್ನ ಒಂಜಿ ಜರ್ನಿ ಇಡ್ಲ Daijiworld ಪಾತ್ರ ಭಾರಿ ಮಲ್ಲ ಉಂಡು ಟೆಲಿವಿಷನ್. ಸೊ ಇನ್ನು ವೆಬ್ಸೈಟ್ 25 ವರ್ಷ ಆತ ನಕ್ಲಿಗೆ ದಾದಲ್ ಒಂಜಿ ಶುಭ ಹಾರೈಕೆ ಕೊರ್ಪಾರಂದಾಂಡ 25 ವರ್ಷ ದೈವದು 100 ವರ್ಷ ಆವಡಿಯಾನ ಆತೆ ಅಕ್ಲೆಗ್ ಬ್ಲೆಸ್ ಮಾಡ್ಪದ ಬಂಡ Daijiworld.com ಹಿಡ್ದು ಎತ್ತೋ ಜನಕ್ಲೆಗ್ ಹೆಲ್ಪ್ ದಿಕ್ಕುದುಂಡು. Daijiworld ಮಸ್ತ್ ಜನಕ್ಕೆ ಗುರ್ತಿಸಿದ್ದೇರೆ ಎಂಕುದು ಮಸ್ತ್ ಸಪೋರ್ಟ್ ದಿಕ್ಕುದುಂಡು. ಸೊ ಇಂಚಿನ ಪ್ರೋಗ್ರಾಮ್ಗೆ ಯಾನ್ ಅಟೆಂಡ್ ಆದ ಎಂಕ್ಲೆ ಇದೇರ್ ಬಂದಾಗ ಎಂಗೆ ಮಸ್ತ್ ಖುಷಿ. ವಾಲ್ಟರ್ ಅನ್ನ ಟೀಮ್ಗೆ ಆಲ್ ದ ಬೆಸ್ಟ್ ಬನ್ಪೆ ಫ್ಯೂಚರ್ಗೆ. ಥ್ಯಾಂಕ್ ಯು. ಎಸ್ Daijiworld.com 25ನೇ ವರ್ಷದ ಸೆಲೆಬ್ರೇಷನ್ ಕಾರ್ಯಕ್ರಮ ಎರಡು ಯಂಗ್ಸ್ಟರ್ನ ಗುಲ್ತಿಗಿದ್ದಾರೆ. ಒಂಜಿ ನಮ್ಮ ಯೂಟ್ಯೂಬರ್ ಶರಣ್ ಚಿಲಂಬಿ. ಶರಣ್ ನಮಸ್ಕಾರ, ಎಂಚೊಲ್ಲರ್? ನಮಸ್ಕಾರ, ಸೌಖ್ಯ. ಬೊಂಬಾಟ್ ಸಿನಿಮಾ ತೂಪನ ಮಾತಾಡಿಲ್ಲ. ನಮಸ್ಕಾರ, ಎಂಚೊಲ್ಲರು? ಎಸ್ ಅಂಚೆ ನಮ್ಮ ಅಥರ್ವಲ್ಲಿರೋ ನಾನ್ ವೆಜ್ ಹಿತ್ತಾರ್ನ ಬಿಡುಗಡೆ ಅದು ಯಶಸ್ವಿ ಅದು ರನ್ನ ಒಂದುಂಡು ಒಂಜಿ ಶುಭ ನೋಡಿ ಕೊರ್ಪುಂಡ 25 years ಒಂಜಿ ಕಂಪನಿ ನಡಪವನ ಯಶಸ್ವಿ ಆದ್ ದಾದ ಮನ್ಪರು 25 years ತುಲೆ ಬಾರಿ ಬಂಗೋಂಡಿ ಎಂಕಲ್ಲ ಯೂಟ್ಯೂಬ್ ಚಾನಲ್ ನಡಪಾರೆ ಬಂಗೋ ಈ ನ್ಯೂಸ್ ದ ಚಾನಲ್ ಒಂಜಿ ನಡಪವನ್ ಬಂಡ ಇಟ್ ಇಸ್ ನಾಟ್ ಅನ್ ಈಸಿ ಜಾಬ್. ವೆಬ್ ಪೋರ್ಟಲ್ ಅಡೆಡ್ದು ಸ್ಟಾರ್ಟ್ ಮಂತ್ ಅವಳು ಏಪ 2001 ಸ್ಟಾರ್ಟ್ ಮಲ್ತದು. ಯಪ್ಪ ಆ ಟೈಮ್ ಇತ್ತಣ್ಣ ಜನಕ್ಕೆ ಡಿಜಿಟಲ್ ಮೀಡಿಯಾ ಸೋಷಿಯಲ್ ಮೀಡಿಯಾ ದಾದನ್ನು ಗೊತ್ತುಂಡು. ಆ ಟೈಮ್ ವೆಬ್ಸೈಟ್ ಬಂಡದಾದನ್ನು ಗೊತ್ತು ಬಂದು ಆ ಟೈಮ್ ಆರು ಸ್ಟಾರ್ಟ್ ಮಾಡ್ತೀನಿ ಆರು ನಾವು ಜರ್ನಿ ನಮ್ಮ ಪಾಡ್ಕಾಸ್ಟ್ ಆರು ಶೇರ್ ಮನ್ಪನಾಗ ಎಂಕ್ಲೆ ಒಂದಿತ್ತು ನೀವು ಏತು ಬಂಗಾದುಪ್ಪು ಆರು ಒಂಜಿ ಜಾಬ್ ಕ್ವಿಟ್ ಮಲ್ತದು ಪುರ ನೆಕ್ ಬರ್ತದೆ ಒಂದೊಂಜಿತ್ತು ಈತ್ ಮಲ್ಲ ಚಾನಲ್ ಒಂಜಿ ಈತ್ ಮಲ್ಲ ಕಂಪೆನಿ. ಸೊ ಗ್ರೇಟ್ ಅಂಚನೆ ಯಾರು ನಮ್ಮ ಮಾತೆರೆಗ್ಲ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಪ್ರತಿ ಫೀಲ್ಡ್ ದಾಕ್ಲೆಗೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಂಚನೆ ಖಾಲಿ Daijiworld ಥ್ರೂ ಅತ್ತು ಆರ್ಲ ಪರ್ಸ್ನಲಿ ಸುಮಾರು ಜನಕ್ಲಿಗೆ ಸಹಾಯ ಮಲ್ತೊಂದು ಬರೊಪ್ಪೇರು ಅವೇನಾರು ಜಾಸ್ತಿ ಪಬ್ಲಿಸಿಟಿ ಮಲ್ಪಿಜೇರು ಅಂಡ್ ನಂಗೆ ಗೊತ್ತುಂಡು ಆರು ನಮ್ಮ ಮನಸ್ಸು ಎಂಚ ಅಂದ ಆರು ಮಾತೆರೆಗ್ಲ ಸಪೋರ್ಟ್ ಮಲ್ತೊಂದು ಹೆಲ್ಪ್ ಮಲ್ತೊಂದು ಪುನರ್. ಸೊ ಕಂಗ್ರ್ಯಾಚುಲೇಷನ್ ವಾಲ್ಟರ್ ಸರ್ ಆ್ಯಂಡ್ ದಿ ಎಂಟೈರ್ ಟೀಮ್ ಆಫ್ Daijiworld 25 years 50 award 75 award 100 award. ನಿಜವೇ ಆರು ಪಂಡಿಲಾಕ ಮಾತೇಳ ಇಂಕ್ಲೇನು ಸಪೋರ್ಟ್ ಮಂತ್ಪನ ಅಂಚಿನ Daijiworld ಪಂಡ ಎನ್ನ ಫಸ್ಟ್ ಫಿಲ್ಮ್ ಚಾಲಿ ಪೋಲಿ ಹಿಡಿದು ಎನ್ನ ಫಿಲ್ಮ್ ನತ್ತು ಮಾತು ತುಳು ಫಿಲ್ಮ್ ಮಾತ್ರ ಎನಿ ಕಲ್ಚರಲ್ ಇವೆಂಟ್ ತಾಲ್ ಇತ್ತನ ಪೂರ ಸಪೋರ್ಟ್ ಇತ್ತನ ಅವಲ ಶರಣ್ ಪಂಡ್ಲಾಕ 25 years ಪಂಡ ಮಲ್ಲ ವಿಷಯ ಫ್ರಮ್ ಜಸ್ಟ್ ಬ್ಲಾಗ್ ಮಂತದ್ದು ಅಲ್ಪಡ್ದು ನ್ಯೂಸ್ ಚಾನಲ್ ಪೂರ ಇಟ್ಸ್ ಹ್ಯೂಜ್ ಅಚೀವ್ಮೆಂಟ್. ಸೊ ಐಕೆ ಕಂಗ್ರ್ಯಾಚುಲೇಷನ್ಸ್ ವಾಲ್ಟರ್ ಸರ್. ಇಂಚನ ನನಾತ್ ಮಲ್ಲ ಒಂದು ಪೋಡು Daijiworld ಆ್ಯಂಡ್ ದ ಫ್ಯಾಮಿಲಿ. ಸೊ ಮಸ್ತ್ ಖುಷಿ ಒಂದುಂಡು ಕುಡ್ಲಾಡ್ ಇಂಚನ ಒಂಜಿ ಮಲ್ಲ 25 years ಫಂಕ್ಷನ್ ಅವೊಂದುಂಡು ಬಂದು. ಸೊ ಥ್ಯಾಂಕ್ ಯು ವಾಲ್ಟರ್ ಸರ್. ನಿಖುಲ್ ಮಾತಾ Daijiworld ತೂಪರ್. ಸೊ ಯಾನ್ ಪನೋಡು ನಿಜ ಅಂಚನೆ ಬೊಂಬಾಟ್ ಸಿನಿಮಾ ಅಂಚನೆ ಪವರ್ ಹೌಸ್ ಚಾನಲ್ ಸಬ್ಸ್ಕ್ರೈಬ್ ಒನ್ ಪ್ಲೇ ಲೈಕ್ ಒನ್ ಪ್ಲೇ. ಥ್ಯಾಂಕ್ ಯು ಸೊ ಮಚ್. ಎಸ್ ನಮ್ಮ ಒಟ್ಟಿಗೆ ಯಶಸ್ವಿ ಉದ್ಯಮಿ ಅಂಚನೆ ಚಿತ್ರ ನಿರ್ಮಾಪಕರು ಕೊಡುಗೈದಾನಿ ನಮ್ಮ ರೊನಾಲ್ಡ್ ಮಾರ್ಟಿಸ್ ಸರ್ ಉಳ್ಳೇರು. Daijiworld.com 25 years ಸೆಲೆಬ್ರೇಷನ್ಗೆ ದುಬೈ ಇರ್ದು ಬೈದಾರೆ ಸರ್. ಇರ್ನಲ್ಲ Daijiworldದಲ್ಲ ಅವಂಜಿ ಬಾಂಧವ್ಯತೆದ ಬಗ್ಗೆ ಒಂಜಿ ಪನ್ಪುಂಡ ಮಾತಾಡಕ್ಲ. ನಮಸ್ತೆ ಸೊಲ್ಮೇಲು Daijiworld ಇಂಚ ಪಂಡ ನಮ್ಮ ಗಲ್ಫುಡು ಇಜಿನ ಹೂವೆ GCC ಕಂಟ್ರಿಡ್ ಕಾಂಡೆ ಚಾಪರ್ನಾಗ ಒಂಜಿ Daijiworld ಒಂಜಿ ವೆಬ್ ಪೇಜ್ ಓಪನ್ ಮಲ್ತದ ಆನ್ಲೈನ್ ನ್ಯೂಸ್ ತೂವನ್ನ ಕ್ಲಿಯರ್ಲೇಜ್ ಒಂಜಿ 90% 99% ತೂಪೇರು ಅವು ಎಂಕುಲ್ಲ ಅಂಚೆನೆ ತೂವೊಂದಿತ್ತ ಬೊಕ Daijiworld ಪಂಡ ಒಂಜಿ ನಮಕೊಂಜಿ ಐತವಲ ಒಂಜಿ ಎಡ್ಡೆ ಒಂಜಿ ಆತ್ಮೀಯತೆ ಅಕ್ಲ ಮ್ಯಾನೇಜ್ಮೆಂಟ್ ಅವಾರ್ಡು ವಾಲ್ಟರ್ ನಂದಳಿಕೆ ಅವಾರ್ಡು ಜಿನ ಅಕ್ಲ ಬ್ಯಾಚೆಸ್ಟ್ ಅವಾರ್ಡು ಮಸ್ತ್ ಎಡ್ಡೆನ ಇಂದು ಉಂಡು ಎಂಕಲ ಒಂಜಿ ಬಾಂಧವ್ಯತೆ ಉಂಡು ಅಂಚಾದ ಸ್ಪೆಷಲಿ ಆದ ಐಕ್ಗೋಸ್ಕರನೇ ಬತ್ತ ದುಬೈಡ್ ಬತ್ತ ಬೊಕ Daijiworld ಯು ನೋ ಆಫ್ ಕೋರ್ಸ್ ಒಂಜಿ ಸ್ಟ್ರೇಟ್ ಫಾರ್ವರ್ಡ್
ದಾಲ ಇಂದು ದಾಲ ಇಜು ಅವು ನಮ್ಮ ಊರ್ದ ಎಲ್ಲೆಲ್ಲೇ ಸುದ್ದಿ ಇಲ್ಲ ಅವು ಆನ್ ಟೈಮ್ ಫಸ್ಟ್ ಒಂಜಿ ದೈಜಿಡ್ ಬರ್ಪುಂಡು ಒಂಜಿ ಎಲ್ಲೇ ಆಕ್ಸಿಡೆಂಟ್ ಆವಡ್ ಇಜ್ಜಿಂದ ಓಲಾಂಡ ಎಲ್ಲೇ ಒಂಜಿ ಅಂಡ ಅವು ಯಾಪಲ ಬರ್ಪುಂಡು ಅಂಚೆ ಅಂತ ಜಾಸ್ತಿ ಆದ ನಮ್ಮ ಐತೆ ಓಕೆ ಅಫ್ಕೋರ್ಸ್ ನಮ್ಮ ಸೋಷಿಯಲ್ ಪ್ರಿಂಟ್ ಮೀಡಿಯಾ ಐತೆ ಏರ್ಲ 10 ಜನ ಪೋಂದಿಜ್ಜಿ ನಮ್ಮ ಐತೆ ಗಲ್ಫ್ಡ್ ಪೂರ ಆನ್ಲೈನ್ ಡಿಜಿಟಲ್ಗೆ ಡಿಜಿಟಲ್ ಮೀಡಿಯಾನೇ ತೂಪುನಿ ಅಂಚೆ ಅದು ಅಫ್ಕೋರ್ಸ್ ದೈಜಿವಲ್ದ ಒನ್ ಬೆಸ್ಟ್ ಚಾಯ್ಸ್ ಈ ಒಂದು ಸಂದರ್ಭದ ವಿಶೇಷ ವಾಲ್ಟರ್ ಸರ್ಗೆ ಅಂಚನೆ ದೈಜಿವರ್ಲ್ಡ್ಗೆ ಕಂಗ್ರ್ಯಾಚುಲೇಷನ್ ಕಂಪ್ಲೀಟಿಂಗ್ 25 years. ಯು ಆರ್ ಎ ಫ್ಯಾಬ್ಲೆಸ್ ಆ್ಯಂಡ್ ಯಾ ಫ್ಯೂಚರ್ಲ ಅಂಚನೆ ನನಾತ್ 50 ವರ್ಷ ಆವಡು 75 ಆವಡು 100 ವರ್ಷ ಆವಡು ಇಂಚನೆ ಬುಲೆವಾಡು ಒಂಜಿ ದಿನ ಇಡೀ ದೇಶ ವಿದೇಶಡ್ ಎಮ್ಮರವಾದ ಬೆಳೆಯಾಡು. ಗಾಡ್ ಬ್ಲೆಸ್ ಯು, ಆಲ್ ದ ಬೆಸ್ಟ್, ಕಂಗ್ರ್ಯಾಚುಲೇಷನ್. ಎಸ್ ಒಂದು ನಿಕುಲು ಈತ ಬರುತ್ತು ತೂಯಿನಂಚಿನ Daijiworld.com ವೆಬ್ಸೈಟ್ದ 25ನೇ ವರ್ಷದ ಒಂಜಿ ಬೆಳ್ಳಿ ಹಬ್ಬದ ಒಂಜಿ ಸಂಭ್ರಮಾಚರಣೆ ಕಾರ್ಯಕ್ರಮ ಕುಡ್ಲದ ಮಿಲಗ್ರಿಸ್ ಹಾಲ್ಡ್ ನಡತಂಡು. ಏರ್ಮಾತ ಕಲಾವಿದರ ನಕುಲು ಗೆಸ್ಟ್ ನಕುಲು ಅತಿಥಿ ಗಣ್ಯಾದಿ ಮಕ್ಕಳು ಬರ ಏರ್ಮಾತ ಬತ್ತಿತ್ತೇರು ಪ್ರೋಗ್ರಾಮ್ ಎಂಚ ನಡತ ನಿಕುಲು ಮಾತ ತುಯ್ಯರು ನನಲ ಸಪೋರ್ಟ್ ಬಂತ ಒಂದು ಪ್ಲೇ ಮಕ್ಕಳು ಇಂತ 25 ವರ್ಷ ಕಂಪ್ಲೀಟ್ ಆತಂಡು 5 ವರ್ಷ 75 ವರ್ಷ ನನಲಾಕಲ್ನ ಸೇವೆನ ಕೊರಡು ಬಂದು ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋನ ಲೈಕ್ ಮನ್ಪ್ಲೇ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಅನ್ನು ಕುಡಂಜಿ ವಿಡಿಯೋದ ಮುಖಾಂತರ ನಿಖಿಲ್ ಎದುರ್ಗೆ ಬರ್ಪೆ ಅಡೆ ಮಟ್ಟ ತೂ ಒಂದು ಪ್ಲೇ ಬೊಂಬಾಟ್ ಸಿನಿಮಾ. ನಮಸ್ಕಾರ.